ಜಾಗೆ ವೈಪುಲ್ಲ ಸೀಮೆ ನೀರುಗಳ ನಿರೆಲುಗಳ ಇನ ಇತ್ತಿನಂಚಿತ್ತಿನ ಪುಣ್ಯನೆಲ ನಾಗನಡೆ ಬಲಿಪಬಾಯಿ ಸರ್ಪಮಂಡೆ ಪಂಚವರ್ಣದ ಪುಂಚದ ಮಣ್ಣು ನಮ್ಮ ತುಳುವ ನೆಲ. ಈ ನೆಲಟ್ಟು ನಮ್ಮನ್ನು ನೂಲುದಾತ ನುಗುತೆ ಬಾರದಾತ ಕೊರೆದಾಂತ ನಲ್ಕ ಮೋವದ ಜಕ್ಕೆಳ್ಳು ಕುಳ್ಳಾದು ಅಮೂರ್ತದ ಸಿರಿಮೆರೆ ಕೊರ್ದು ಕಾಪುದೀದು ಕಾತೊಂದು ಬರ್ಪೇರು ಈ ನೆಲತ ದೈವ ದೇವೇರು ಎಂದು ನಮ್ಮ ನಂಬೊಳಿಗೆ. ಅಂಚಿತ್ತಿನ ಕಾರಣಿಕದ ದೈವಳ್ನ ಮೂಲ ನೆಲಕ್ಕೆ ಪೋವಡು ಅಕಲ್ನ ಸಾನ್ನಿಧ್ಯದ ಪುಣ್ಯ ಫಲಬುಲೆನು ತೆರೆಯೋನು ಅವೇನು ತೆರೆಯೊಂದು ಲೋಕಗು ಪಟ್ಟೊಡು ಪಣಪನಂಚಿತ್ತಿನ ಮಲ್ಲ ಅಂಗಡು ನಮ್ಮ ಟಿವಿ ಕಟಿನಂಚಿತ್ತಿನ ಪೊರ್ಲ ಕಂಠದ ಕಾರ್ಯಕ್ರಮ ದೈವನಡೆ ಕಾರ್ಯಕ್ರಮ. ಆತ್ಮೀಯ ವೀಕ್ಷಕ ಬಂಧುಳೆ ಅಸಂಖ್ಯ ದೈವಸ್ಥಾನುಳೇನು ಪೂರ ದೈವನಡೆ ಕಾರ್ಯಕ್ರಮ ನಮ್ಮ ಕ್ರಮಿಸಾಯ ಇನ್ನು ನಮ್ಮ ಬತುಂತಿನಂಚಿತ್ತನ ಜಾಗೆ ಸುಳ್ಯ ಕಡತದ ದುಂಬನ್ನಗ ನಂಕ ತಿಕ್ಕುನಂಚಿತ್ತನ ಜಾಗೆ ದೊಡ್ಡಡ್ಕ ಗೂನಡ್ಕ ರಾಜರಾಂಪುರತ ಪುಣ್ಯ ನೆಲಕ್ಕೆ ಬೈದ. ಈ ನೆಲಟ್ಟು ಆದಿ ಬೆರ್ಮೆರೆ ಮೊಗ್ಗೆರ್ಲನ ಕಲ ಅಂಚನ ಅಪ್ಪೆ ಮಾಕಳ್ದಿ ಅಪ್ಪೆನ ಸನ್ನಿಧಾನ ಐತೊಟ್ಟಿಗೆ ಕೊರಗುಲ್ಲ ಕೊರಗತನಿಯನ ಆರಾಧನೆ ಮಲ್ಪುನಂಚೆತ್ತಿನ ಪುಣ್ಯ ನೆಲಕ್ಕೆ ನಮ್ಮ ಬೈದ. ಶ್ರೀ ಸಾನ್ನಿಧ್ಯದ ಕೊರಗಜ್ಜನ ಕಾರಣಿಕ ಬಾರಿ ಅದ್ಭುತ ಅಂಚಿತ್ತಿನ ಕಾರಣಿಕದ ನಿಲಟಿಪ್ಪುನಂಚಿತ್ತಿನ ಮಾತ ಪರಿವಾರ ಶಕ್ತಿಲ್ನ ಸಾನ್ನಿಧ್ಯದ ಪಿಲ್ಚಂಡಿನ ಅಂಚಿನ ಸಾನ್ನಿಧ್ಯದ ಪಂಜುರ್ಲಿನ ಒಂದು ಪೂರ ಫಲಬಲಿನ ತೆರೆಯೋನಗ ಶ್ರೀ ಸಾನ್ನಿಧ್ಯಗ ಬರ್ಕ ಒಂದು ದೊಡ್ಡಡ್ಕ ಗೂನಡ್ಕದ ರಾಜರಾಂಪುರದ ಪುಣ್ಯನೆಲ ಬಲೆ ಶ್ರೀ ಸಾನ್ನಿಧ್ಯಗು ಪೋಕ ದೈವಳ್ನ ಕಾರ್ಣಿಕದ ಫಲಬಲಿನ ತೆರೆಯೋನಗ. ಈ ಕ್ಷೇತ್ರ ಒಂಜಿ ಬಾರಿ ಪೊರ್ಲು ಪೋಲಿಗೆಡೆ ಮೂಡ್ದು ಬರೋಡಂದಂಡ ಈ ಸಾನ್ನಿಧ್ಯಡು ಬೇತೆ ಬೇತೆ ರೀತಿದ ಚಾಕಿರಿಪ್ಪ ಇಂಚಿತ್ತಿನ ಸಾನ್ನಿಧ್ಯಡು ಬಾರಿ ವಿಶೇಷವಾದ ಸತ್ಯುಳ್ನ ಮಾನಿಯಾದ ಚಾಕಿರಿ ಮಲ್ತೊಂದು ಬತ್ತನಂಚಿತ್ತಿನ ಗೌರವಾನ್ವಿತ ಟಿ ಕೆ ಗುರುವಪ್ಪ ನಮ್ಮೊಟ್ಟಿಗೆ ಉಳ್ಳೇರು ಆರಡ ನಮ್ಮ ಈ ಸಾನ್ನಿಧ್ಯದ ಬಗೆಟ್ಟು ಒಂಜಾತ ಪಾತ್ಯರ್ಗ ಹಿರಿಯರು ವಯೋವೃದ್ಧರು ಜ್ಞಾನವೃದ್ಧರು ಆರಡ ಪಾತ್ಯರ್ಗ ಆತ್ಮೀಯ ಗುರುವಪ್ಪರೇ ಬಾರಿ ಪ್ರಾಚೀನವಾಯಿನಂಚಿತ್ತನ ಸಾನ್ನಿಧ್ಯ ಪಣಪರು ಬಾರಿ ಕಾರಣಿಕದ ನೆಲ ಈ ನಡಿಟ್ಟು ನಮಕ್ ಬಾರಿ ವಿಶೇಷವಾದ ಬ್ರಹ್ಮ ಮೊಗ್ಗರ್ಕಲ್ನ ದೈವಸ್ಥಾನ ಐತೊಟ್ಟಿಗೆ ಕಾರ್ಣಿಕದ ಕೊರಗತನಿಯನ ಸಾನ್ನಿಧ್ಯ ಒಂದು ಏತು ಕಾಲಾಂಡ್ ಒಂದು ಸುರುಮಲ್ತದೆ ನಿಕಲ್ನ 40 ವರ್ಷ ಆಗ್ಬೋದು ಅಂದಾಜು ಆತು ಪಂಟ ಎಂಕ್ಲು ಅಂತ ಉಂಟಾಗ್ತದೆ ಕಟ್ಟಡ ಖರ್ಚು ಮಾಡೋದು ಇದನ್ನು ಸ್ವಂತ ಖರ್ಚು ಮಾಡಿಕೊಳ್ಳೋದು ಒಂದು ಸ್ವಲ್ಪ ಉಂಟ ಇರ್ತಾರೆ ಅದಕ್ಕೆ ನೇಮ ರೂಪಾಯಿ ಎಂಕ್ಲ ಸ್ವಾಮಿ ಕೊರಜಾಗ ಸಮ್ಮಾನ ಅಜ್ಜಾಗ ಇಲ್ಲೇ ಬರ್ತದೆ ಪರಕ್ಕೆ ಬರ್ತದೆ ಕಷ್ಟ ಹತ್ತಿರ ಬರ್ತಿದ್ರೆ ಗುಣ ಆಯ್ತು ಕೊಡಿದ್ರೆ ಇದಕ್ಕೆ ಸಮ್ಮಾನ ಆಡಿ ಜಾಯ ಕುಣಕ್ಲಿ ಅವೊಂದು ಎಂಕ್ಲ ಮಾಡ್ತಾರಲ್ಲ ಮೂಗೆರ್ಲೆಗೆ ಸಂಕ್ರಮಣ ಮಂಜ ಮಾಡ್ಬೋ ಅಂದು ಮಂಜ ಒಬ್ಬ ಐಕೆ ಸಮ್ಮನ ಬಂಡ ದಾದಪುರ ಸಮ್ಮನ ಅಂದರೆ ಐಕೆ ಕೋರಿ ಅವಡು ಅಜ್ಜಾಗ ಅವನ ಅರಿ ಪೊತ್ತು ಅಡಿಗೆ ಅವಡು ಪೊತ್ತು ಕಚ್ಚು ಪೊತ್ತು ಅವಡು ಬಸ್ಸು ಸಾಮಿ ಉಪ್ಪ ಸಮ್ಮನ ಉಂಟು ಕಚ್ಚು ಅವಡು ಐಕೆ ಸಮ್ಮನ ಉಡುಪು ಕಚ್ಚು ಕೋರಿದ ಕಚ್ಚು ಉಡುಪು ಬಸ್ಸು ಸ್ವಾಮಿನವರು ಆಯ್ತು ಹಣ್ಣುಕಾಯಿ ಎಂಕ್ಲದಿರ್ಪ ಆ ಹಣ್ಣುಕಾಯಿ ಅಗಲ ಏನು ಮಾಡ್ಪೋಯ್ ಅಗಲ ಹಣ್ಣುಕಾಯಿ ಮಾಡಿಬಿಟ್ಟು ಅವು ಸರಿಯಾದ ಮೊಣಕಾಯಿ ಕಳ್ಳು ಹಾಕ್ಕೊಟ್ಟು ಒಂದು ಗಂಟೆ ಮೊಣಕಾಯಿ ಬಿಡು ಜಯ ಅನ್ಸಕ್ಕು ಅಂತ ನಮ್ಮ ಕೊರಗತನಿಯಾಗ ಅಂಜನೆ ಬ್ರಹ್ಮ ಮೊಗ್ಗೆರಕಲೆಗೆ ಪ್ರೀತಿದ ಸೇವೆ ಅವು ಪ್ರೀತಿಯ ಸೇವೆ ಸಮ್ಮಾನ ಒಂಜಿ ಬುಕ್ಕ ಅಲ್ಲಿ ಮಂಜ ಬಳಸೋದು ದೆಕ್ಕಲ ಬಳಸೋದು ಎವು ಮಾಡ್ತಾರೆ ಅಲ್ಪ ತುಂಬ ಮಾಡ್ತಾರೆ ಮುಪ್ಪ ಮಾಡ್ತಾಯಿದ್ವಿ ಅಲ್ಪ ಎಂಕ್ಲ ಮುಗಿದ ಸಾಲ ಮಾಡ್ಬೋದು ಎಂಕ ಮುಪ್ಪ ಹೂಳು ಹೊರ್ತೈತಿ
ಅಂತ ಬೀಡ ಬತ್ತಲಜ್ಜಿ ಮಾತಾಕೊಂಡವರು ಇಡೀ ಅದು ಪೂರ ದೀಡ್ ಎಂಕ್ಲ ಸ್ವಾಮಿನವರು. ಆತ್ಮೀಯ ವೀಕ್ಷಕ ಬಂಧುಳೆ, ಈ ನೆಲತ ಆದಿ ಜನಾಂಗ ಮೊಗ್ಗೇರ್ಲು ಮನ್ಸೆರು ಮೇರೆರು ಮೊಗ್ಗೇರರು ಬಾಕುಡೇರು ಈ ನೆಲತ ಸತ್ವ, ಈ ನೆಲತ ಶಕ್ತಿ ಅಂಚಿತ್ತಿನಗಳ ಆರಾಧನೆ ಮಲ್ತೊಂದು ಬತ್ತನ ಅಂಚಿತ್ತಿನ ಮಾತ ದೈವಳಿಗ ಆದಿ ಏರಿಕೆಂಡ ಬೆರ್ಮೆರೆನ ಆಧೀನತೆಡು ಬಾಕಿ ಶಕ್ತಿಲು ಮೊಗ್ಗೇರ್ಲೆ ಕಲಾ ಪಂಡದ ಅಕಲೆಗೆ ಆರಾಧನೆ ಮಲ್ಪನಂಚಿತ್ತಿನ ವಿಶೇಷ ಸೇವೆ ಐತೊಟ್ಟಿಗೆ ಅಪ್ಪೆ ಮಾಕಾಲ್ದಿಗೆ ವಿಶೇಷವಾಗಿ ನಂಚಿತ್ತಿನ ನೇಮೋತ್ಸವಲ ಸನ್ನಿಧಾನ ನಡಪುಂಡು ಬಾರಿ ವಿಶೇಷವಾದ ಸಹದೈವಾದ ಶ್ರೀ ಸಾನ್ನಿಧ್ಯಡು ಕೊರಗತನೆಯ ದೈವನ ಆರಾಧನೆ ಮಲ್ತೊಂದು ಬರೋದುಳ್ಳೇರು ಐಕೆ ವಿಶೇಷವಾಗಿ ನಂಚಿತ್ತಿನ ಸೇವೆ ಪರಕೆಲು ನಡತೊಂದುಂಡು. ಈ ಕ್ಷೇತ್ರುಡು ಮೊಗೇರ ಸಮುದಾಯದ ನಡುಟ್ಟು ಒಂಜಿ ವಿಶಿಷ್ಟ ವ್ಯಕ್ತಿ ಮೊಕ್ತೇಸರಾದ ಈ ಕ್ಷೇತ್ರದ ಒಂಜಿ ಅಭ್ಯುದಯಕ್ಕೆ ಕಾರಣಕರ್ತ ಒಂದುಳ್ಳೇರು. ತಾನು ಬೆಲ್ಚಪ್ಪಾಡ ವಂಶಡು ಪುಟ್ಟಿರಂದಣ್ಣ ಮೂಲ ಮೊಕಲ್ನ ಕುಟುಂಬದ ಒಂಜಿ ಸದಸ್ಯ ಲೆಕ್ಕ ಶ್ರೀ ಸಾನ್ನಿಧ್ಯಡು ಬಾರಿ ವಿಶೇಷವಾದ ಸೇವೆ ಮಲ್ಪನ ಮಾತ್ರ ತಂದೆ ಮೊಕಲ್ನ ಬಾರಿ ಪ್ರೀತಿದ ವ್ಯಕ್ತಿ ಆದುಳ್ಳೇರೆ. ಅಂಚಿತ್ತಿನ ಗೌರವಾನ್ವಿತ GK ಚಂದ್ರಶೇಖರ್ ನಮ್ಮೊಟ್ಟಿಗುಳ್ಳೇರೆ. ಕ್ಷೇತ್ರದ ಮೊಕ್ತೇಸರ್ಲಂದು ಕ್ಷೇತ್ರದ ಭಕ್ತಿಲಂದು ಕರಿಣ ಮಸ್ತ್ ವರ್ಷದಿಂದ ಕ್ಷೇತ್ರದ ಜೀರ್ಣೋದ್ಧಾರಗೂ ಅಭ್ಯುದಯಗೂ ಪುನೈನಾರ್ಲಂದು ಅರ್ಡ ಪಾತ್ರಿಗೆ ಚಂದ್ರಶೇಖರಣ್ಣ ಬಾರಿ ವಿಶೇಷ ಕಾರಣಿಕದ ಸಾನ್ನಿಧ್ಯ ನಮ್ಮ ತೂವೊಂದುಳ್ಳ ಮಸ್ತ್ ಮಾಧ್ಯಮನೆಲ್ಲ ನಮ್ಮ ಬರ್ಪುಂಡು ನಮ್ಮ ಸುಳ್ಯ ಬಾಗುಡು ಮಾರ್ಗದ ಬರಿಟ್ ಇಪ್ಪನಂಚಿತನ ವಿಶೇಷ ಸಾನ್ನಿಧ್ಯ. ಈ ಸಾನ್ನಿಧ್ಯದ ಬಗ್ಗೆ ದಾದ ಪಂಡ್ಪರೇರು ಯಾನೊಂಜಿ ಕೇವಲ ಒಂಜಿ ಭಕ್ತಿ ಏನಾಯ್ತು ಈ ಜಾಗ ಬತ್ತೊಂತಿದ್ದೆ ಸರ್. ಅಂಚ ಎಂಕ್ಲನ ಹಿರಿಯರು ಪುರಪನ್ನೇರು ಏನು ಬಣ್ಣಗ ಎನ್ನಟ ಬಂಡೇರು ಎಂಕಂದು ಬಂದಾಗ ಒಂದು ಜನ ಬೋಡು ಮರ ಒಂಜಿ ಹಿಂದಿನ ಮುಂದುವರೆ ಸೇರಿ ತೀರುವ ಅಪಗಾರ ಬಂಡೆ ಆರ ಬಣ್ಣಗ ಏನು ಬಂಡೆ ಸರಿ ಎನ್ನಡ್ತು ಆಪಣ ಆರು ಸೂಪ್ರೇಸರ್ ಆತು ಇತ್ತರು KFDC ಆರು ಬಂಡೆ ಏನು ಬಂಡೆ ಎನ್ನಡ್ತು ಆವ ಸರ್ ಒಂದು ಇನ್ನಡ್ತು ಆವು ಒಂದು ಎನ್ನಟ್ಟು ಆರು ಒಂದು ಕೊರಿಯರು ಜನಾರು ನಾನು ಭೂತ ಟೈಮ್ಗೆ ಬರ್ರ ಹೊಂಡಿತ್ತು ಭೂತ ಹಿಂದಟೆ ನಾನು ಒಪ್ಪಾಯರು ಒಂಜಿ ಮುಕ್ತೇಶ್ವರ ಆತು ನಾನು ಮಾಳ್ಪೆಂದು ಅಣಿತು ಕೊರಿಯರು ಅವೇನ ಸೌಭಾಗ್ಯ ಸರ್ ಎನ್ನ ಅಪ್ಪ ಅಮ್ಮ ಮಾಡ್ತಾನೆ ಧರ್ಮ ಅಂಚನೆ ಆರ್ನ ಆಶೀರ್ವಾದಟ್ಟು ಇರುವ ವರ್ಷಲ ಈ ಮಣ್ಣಿಟ್ಟು ನಾನು ತೀರ್ನಾತ್ ಪ್ರಯತ್ನ ಒಂಜಿ ಎಡ್ಡೆ ಈ ಜಾಗನ ಕೊಂಡ್ರೋಡೊಂದು ಪ್ರಯತ್ನ ಮಾಡ್ತಂದುಳ್ಳೆ ಅಂಚನೆ ಆರ್ನ ಮೆಗ್ಗಿಲ್ಲ ಆರ್ನ ಕುಟುಂಬ ತಗಲ್ಲ ಮಾಂತರ್ಲ ಎನ್ನ ಬೆರೆಸಾಯಿ ಉಂಟು ಅಡ್ದು ಹೋಗಿ ಒಂಜಿ ಕಮಿಟಿ ಮಾಡ್ತೆ ಸರ್. ಅಂಚ ಕಮಿಟಿ ಸುಮಾರು ವರ್ಷ ಮಾಡ್ತಂದು ಹೊತ್ತಿನ ಕಮಿಟಿಲಿ ಕೆಲವು ಅಂಚಿಂಚೆ ಹತ್ತು ಪೋಂಡು ಈ ವರ್ಷ ಏನು ಒಂಜಿ ಕಮಿಟಿ ಮಾಡ್ತೇವೆ ಸರ್. 25 ಜನ ಒಂಜಿ ಕಮಿಟಿ ಮಾಡ್ತೇವೆ. ಅಂಚ ಆ ಕಮಿಟಿ ತಗಲು ಯಾನ ಒಂಜಿ ಒಂಜಿ ನಿರ್ಧಾರ ದೆತ್ತು ಆಗ್ಲಟ ಪಂಟ ಅವು ಆಗ್ಲ ಪಂಡ್ಪೇರಿ ಈರ್ನ ನಿರ್ಧಾರನೇ ಫೈನಲ್ ಅವು ದಾಳೈತಿ ಅವು ಆಗ್ಲೇ ಗೊತ್ತುಂಡು ಯಾನು ಆ ನಿರ್ಧಾರ ಪೋಪುಂಡು ಅವು ದೇವರನ್ನ ಎಡ್ಡೆಗೆ ಮಾತ್ರ ಮೂಳು ಈ ಸನ್ನಿಧಿ ಎಡ್ಡ ಹೊಡುದು ಅಂಚೆ ಸರ್ 25 ಜನ ಒಂಜಿ ಕಮಿಟಿ ಮಾಡ್ತೇವೆ ಸರ್. ಆಯ್ತು 20 ಜನ ಪೊಂಜೋಕ್ಲು ಪೊನ್ನೂರು ಪ್ರಾಯತಗಳು ಮಾತ್ರ ಸೇರಿತು ಒಂಜಿ 20 ಜನ, ಹುಡುಗಿಯರು ಒಂಜಿ 20 ಜನ, ದೇವಸ್ಥಾನ ಕಮಿಟಿ ಒಂಜಿ 25 ಅಂಚೆ ಮಾಡ್ತದೆ 4 ತಿಂಗಳಿಗೆ ತುಂಬ ಸರ್. ಮತ್ತೆ ವಿಶೇಷವಾದ ರೀತಿಯಲ್ಲಿ ಪಂಡೊಂದು ಹೋಪೆ ಸರ್ ಅವಳು ನಡ್ತನ ಕತೆ 4 ತಿಂಗಳಿಗೆ ತುಂಬ ಸರ್. ಹಿಂದೆ ಎಂಕ್ಲ ತಯಾರು ಮಾಡ್ತಾರೆ ಸರ್. ತಯಾರು ಮಾಡ್ತಾನಾಗ ಒಂಜಿ ಯೂಟ್ಯೂಬ್ ಬಿಟ್ಟು ಎಂಕೊಂಜಿ ಇಂದು ಬರ್ತಾನೆ ಸರ್ ತೂಯೇನು ಎಂಕ್ಲ 10 ಮುಟ್ಟ ಮುಳು ಮಾಡ್ತಾರೆ ಸರ್. ಕೋಲ ಪರಕತೆ ಕೋಲ 10 ಮುಟ್ಟ 6000 ರೂಪಾಯಿ ಕೊಂಡ 6000 ರಡ್ಡು ಬೊಂಡ ಒಂಜಿ ಚಿರಿ ರಡ್ಡು ಚಿರಿ ಒಂಜಿ ಕುಂಟು ಒಂಜಿ ಕೋರಿ ಕೊಂಡ ಮುಳು 6 ಅವು ಹಿರಿಯಾರು ಬಣ್ಣ ಒಂಜಿ ಪಾತ್ರ 6000 ದೆಪ್ಪಡ್ಜಿ ಹೊಂಟ್ಲ ಇಂಕ್ಲ 1000 6 ಗೊತ್ತಿದ್ದ ಜಾಸ್ತಿ ಮಾಡ್ತದೆ 5000 ದೆಪ್ಪ ಮೈಂಟೇನ್ ಆಪುಜಿ 6 ಬಣ್ಣ ಉಂಟ
5,000ಗೆ ಯಾರೊಂದು ಮಲ್ತೊಂದಿರ್ತಾರೆ ಅಲ್ಲ ಆರೇಟ ರಿಕ್ವೆಸ್ಟ್ ಮಾಡ್ತದೆ ಯಾರು ಜೀವನತೆ ಮುಂದುವರ್ಸೊಂದು ಬಂದಿತ್ತು ಮತ್ತು ಪ್ರತಿಯೊಂದಿಲ್ಲ ಆರ್ನ ಆಶೀರ್ವಾದ ಟೈಮ್ಗಳು ಆರೇಟ ಕೇಣದವುಲ ನೋಡ್ಬೋದು ಆರ್ನ ಮೆಗ್ಗೇನಾಗಲಿ ಕುಟುಂಬದಾಗಲಿ ಪೂರ ಒಂಜಿ ಸದಸ್ಯ ನಮ್ಮ ಒಂಜಿ ತೀರ್ಮಾನ ದೆತ್ತತೆ ಮುಂದುವರ್ಸೋಣ ಅಂಚೆಪ್ಪನಾಗ ಸರ್ ಎನ್ನ ಆಗಲ ಜೋಕ್ಲು ಲೆಕ್ಕನ ಎನ್ನೆಲ್ಲ ದಿರುವಂತೀರಿ ಆಗಲೇ ಅಂಚೆ ಜೋಕ್ಲು ಅಂತ ಹೋಗ್ತಾರೆ ಅಂಚೆ ಅವೇ ರೀತಿ ಎನ್ನೆಲ್ಲ ದಿರ್ತಾರೆ ಅಂಚೆ ಸರ್ ಯೂಟ್ಯೂಬ್ ತುನ್ನಾಗ ಪದರಾಡು ಕೋಲ ಮಾಡ್ತಂಡ ಈ ದೇವಸ್ಥಾನ ಎಡ್ಡಂಡು ಮುಂಜಿ ಇತ್ತಿನ ಸರ್ ಐಟು ಅವಾಗ ಐಟು ಆ ದುಂಬು ಒಪ್ಪನೆ ಆಯ್ನಾತು ತಾಳ್ಮೆ ಆಯ್ತು ಆ ಪರೀಕ್ಷೆ ಪೂರ ಬರು ಅಯ್ಯ ತಾಳ್ಮೆ ಇಟ್ಬೋದು ಅಯ್ಯ ತತ್ತಂಡ ಒಂದು ಪೂರ ತಪ್ಪುಂಡು ಒಂದು ಬತ್ತನೆ ಸರ್ ಅಪ್ಪ ಯಾನ ಮುಗ್ಳೇನು ಲೆತ್ತು ಒಂಜಿ ಮೀಟಿಂಗ್ ಮಾಡ್ತಾರೆ ಮೀಟಿಂಗ್ ಇಟ್ಟು ಬಂದೆ ಇಂಚೆ ಸಂಗತಿ ಒಂಜಿ ಯೂಟ್ಯೂಬ್ ಇಟ್ಟು ನಾನು ಇಂಚೆ ತೂಯದು ಮಲ್ಪುಗ ನಾನು ಅಪ್ಪ ಎನ್ನ ಕಮಿಟಿದಾಗಲಿ ಅಧ್ಯಕ್ಷರನ್ನಾಗಲಿ ಮಾತಿರಲ್ಲ ಇರು ಒವ್ವಂಟ ತೀರ್ಮಾನ ಆಯ್ತಂಡ ಅವೇ ಡೆಪ್ಪು ಮಲ್ಪುಗ ಉಂಟು ಸರ್ ಅಂಚನೆ ಏನು ಪಂಡೆ ಪದರಾಡು 10 ಕೋಲ ಮುಟ್ಟ ಜನಕ್ಕಳು ಪಂಡಿತ್ತೇರಿ ಸರ್ ಒಂಜಿ ಕೋಲ ನಾವು ಮಾಮಲ್ತಾವೆ ಸರ್ ಅಂಚೆ ಆ ಒಂಜಿ ಕೋಲ ಯಾನು ಬಂಡೆ ಒಂಜಿ ಕೋಲ ಕಮ್ಮಿ ಅಂಟಲ್ಲ ನಮ್ಮ ಬಾಡೋಡು ಪದರಾಡು ಬರ್ತಿ ಅವರು ದುಂಬು ಅಂತ ಒಂಜಿ ನಲಿಕೆ ಆಯಿ ಬುಕ್ಕ ಬಾಕಿನ ಬರಕೆತ ಕೋಲನ್ನು ಕಟ್ಕೊಂಡದು ಇಂದಂಚತ್ತು ಒಡನೆಲಕ್ಕೇರ ಅಂಚೆ ಒಂದು ಮಂತ ಮಾಲ್ತು ಸರ್ ಎಂಕ್ಲ ಆಡೆಗೆ ಗೋಪಾಲಕೃಷ್ಣ ಒಂದು ಕೇರಳ ಇಡ್ತಾರೆ ಸರ್ ಆಡೆ ಪೋಯ್ ಆಡೆಗೆ ವೀಲೆ ಕೊರ್ರ ಪೋಣ ನಮ್ಮ ಹೆಣ್ಮ ಜನ ಹೋಗ್ತಾರೆ ಒರಿ 2 ಜನ ಪೊಂಟ ಮೂಳು ಬದಲಾವಣೆ ಆಂಡಿಂದ ಹೆಣ್ಮ ಜನ ಹೋಗ್ತಾರೆ ಆ ಹೆಣ್ಮ ಜನ ಹೋಗ್ತಾರೆ ವೀಲೆ ಕೊರ್ನ 6 ಗಂಟೆ ಜನತ ಸಮಸ್ಯೆ ಹಾಕೊಂಡು ಚಂದ್ರ ನಾನು ತೊಂದರೆ ದಯತಾಂಡು ಒಂಜಿ ಜನ ದೇವಸ್ಥಾನ ಎಡ್ಡಾಪುಂಡ ಎಂಕ್ಲೆಗೆ ಒಂಜಿ ಸೌಭಾಗ್ಯತೆ ಐತಿ ಬಿಂದಿನೈಕಿ ಈರೊಂಜಿ ಎಂಕ್ಲೆಗಿಂದು ಮಾಡಿ ಆವು ಅಪಗಾಂಡಿದ್ದು 60 ಅದು 15 ಜನ ಬರ್ತೀರಿ ಸರ್ ಅಲ್ತು 15 ಜನ ಬರ್ತದೆ ಒಂಜಿ ಜನ ಬೊಲ್ಪಗೂ ಇದನ್ನು ಅರ್ಜೆಂಟ್ ಒಂದು ಗಾಡಿ ಎತ್ತಂದು ಪೋತೀರಿ ಒಂಜಿ ಎಂಕ್ಲ ಕೌಂಟ್ರ್ 500 ರೂಪಾಯಿ ರಸೀದಿಲ್ಲ ಮಲ್ಪಾತೀರಿ ಏನು ಪೂರ ಆಧಾರ ಎಂಕ್ಲಟ್ಟು ಉಂಟು ಅಂಚ ಪೋತಾನಾಗ 14 ಜನ ಹೊರಿಪುಂಡು ಸರ್ ಅಪ್ಪಾಗ 2 ಜನ ಚಾಕರಿ 16 ಜನ ಭೂತ ಕಟ್ತೀರಿ ಪ್ರತಿ ಒಂಜಿ ಭೂತಗಳ ಈರಟ ನಮ್ಮ ದಾಳ ಪಣ್ಣೋಡಂಜಿ ಸರಿ ಭೂತದ ಬಗ್ಗೆ ಇಟ್ಟು ಈರ್ನಾತು ನಮ್ಮ ಇನ್ನು ಕಾಲಾಂಶಲ ನಮ್ಮ ಗಿಟ್ಟ ಬತ್ತಿಪ್ಪಾಯರು ಸರ್ ಅಂಟ್ಲ ಪ್ರತಿಯೊಂದು ಐಟಮ್ಲ ಭೂತಗಾವಡು ಸರ್ ಆ 16 ಐಟಮ್ ಮಾಂತ ಮಾಡ್ತದೆ ಸರ್ ತಡ್ಪೆಡ್ದು ಬರ್ತನ ಕುಂಟುಡ್ದು ಬರ್ತನ ಚಿಲಿಡ್ದು ಬರ್ತನ ಪೂರ ಈ 16 ಐಟಮ್ ಮಾಡ್ಬೋದು ಎಂಕ್ಲ ಒಂದು ಪಡೆಯರಿಗೆ ಹೊರ ಒಂದು ಕ್ರಮ ಅಪ್ಪಗೆಲ್ಲ ನಮ್ಮ ಪಂಡಿತ ಕೊರ್ನ 16 ಭೂತ ಒಂಜಿ ವೀಲೆ ಕೊರಿಬೇಕಾವು ಈ ಒಂಜಿ ಮದ್ಮ ಸಾ ಇಂಚರ್ ಪೂರ ಒಂಜಿ ಕಂಡೀಷನ್ ಆಯ್ತು ಈ ತಪ್ಪೊಡ್ದಂಡು ಆತು ಮಾಡೋ ಸಮಸ್ಯೆ ಬರ್ತದೆ ಎಂಕ್ಲೆಟ ಪಂಡಿತ ತಪ್ಪವರು ಇದನ್ನು ಜಾಸ್ತಿ ಮಾಡ್ಬಿಟ್ಟು ಎಂಕ್ಲೆಟ ಕೇಳಂತ ಆಪಿದ್ದೆ ಸರ್ ಅಂಚೆ ಎಂಕ್ಲ 16 ಆಂಡೆ ಅಗ್ಲು 16 ಇದು ಸರ್ ಇದು ಭೂತಲ್ಲ ಆ ಒಂದು ತಿರುಗಿ ಇಂದು ದಾನ ಅಂತ ಎಡೇಟು ಭೂತ ಬತ್ತನಿಗೆ ಸರ್ 13 ಭೂತ ಅಲ್ಲಿಗೆ ಅಪ್ಪಾಗ ಎಂಕ್ಲ ಆಂದೆಟ್ಟು ಗೋಚರಟ್ಟು ನಮಗಿಚ್ಚಿ ನಮ್ಮ ಕೊರ್ನ 16 ನಮ್ಮ ಮೂಳು ಸಾಮಾನ್ಲ ಕೊರ್ನ 16 ಗಂಟೆ ಐತಿ ಸರ್ 16 ಗಂಟೆ ಐತಿ ಎಂಕ್ಲೆಟ 1 ಗಂಟೆ ದೇವಸ್ಥಾನಕ್ಕೆ ಆರತಿಗೆ ಬಡು ಅವಾಗ ಈ ಭೂತಗೂ ಒಂಜಿ ಭೂತಗೂ 2 ದೊಣ್ಣೆ ಕೊರತು ಆರತಿಗೆ ಗಂಟೆ ತೆತ್ತು ಉಳಾಯ್ದಿರ್ತು ಅವಳ ವೀಡಿಯೋ ಟಿಪ್ಪು ನಮ್ಮೈತೆ ಈ ಜಾಗೆಟ್ ಉಂಟು ಒವ್ವೇ ಸುಳ್ಳು ನಮ್ಮ ಪಂಡ್ಪುಂಡು ಸರ್ ಅಂಚ ತಾನಾಗ ಎಂಕ್ಲೆಗೆ ಇಂದು ಪೂರ ಗೊತ್ತಾಯ್ತು ಸರ್ ಪೂರ ಜಾತ್ರೆ ಪೊರ್ಲುಟ ಮುಗಿಯರ್ಲ ಮಂತ್ರಾದಿಲ ನಾಗೇಬರಮಿರ್ಲ ಅಜ್ಜಲ ನಡಪಾದ ಕೊರಿಯರು ಎಂಕ್ಲ 9 ಗಂಟೆ ರಾತ್ರಿ ಮುಟ್ಟ ಎಂಕ್ಲೆಗೆ ಒವ್ವೇ ಸಂಗತಿ ಗೊತ್ತಿ ಸರ್ ಜಾತ್ರೆಗಾರನ ನಾನು ಡ್ಯೂಟಿಗೆ ಹೋತು ಡ್ಯೂಟಿ ಟಿಪ್ಪುನಾಗ ಫೋನ್ ಬರ್ತೀನಿ ಸರ್ ನಿಗ್ಲು ಭೂತ ಆಯ್ತು ಮಾಡ್ತಾರನ್ನು ಹಿಂಗೆ ಪದರಾಡು ಇಜ್ಜಿ 13 ಬರೋ ಚಾನ್ಸ್ ಇದ್ದಾನು ಎಂಕ್ಲ ಮಾಡ್ತಾನೆ ಎಂಕ್ಲ ಯೂಟ್ಯೂಬ್ ತೂತು ಮಾಡ್ತಾನೆ 14 ಭೂತ ಐತಿಂದ ಅಶುದ್ಧ ಆಯ್ತು 4 ಕ್ಯಾನ್ಸಲ್ ಮಾಡ್ತಾರೆ ಅವು ಎಂಚನ್ನ ಎಂಕ್ಲ ಕೊರ್ನಾಳು ಇಲ್ಲಿ ಇಜ್ಜಿ 13 ಇಷ್ಟಿತ್ತಿಂದ ಮೊಬೈಲ್ ಟೂರ 13 ಮೊಬೈಲ್ ಟಿಪ್ಪು ಅವು ಕೊರ್ಗ ಜಟನೆಗೆಡು ಎನ್ನಟಗೆ ಅವು ಇಂಕ ಗೊತ್ತಾಗ ಅಂಚ ತನಗ ಮುಗ್ಳೆಲ್ಲೆತ್ತು ಸರ್ ವಾಪಸ್ ಬಯ್ಯ ಬತ್ತು ಮುಗ್ಳೆಲ್ಲೆತ್ತಿತ್ತು ಕಮಿಟಿದಾಗಲೆಲ್ಲ ಎತ್ತಿತ್ತು ಭೂತ ಘಟನೆ ಫೋನ್ ಮಾಡ್ತು ಅಣ್ಣ ಈರಗಂಜು ಒಂಜಿ ಭೂತದ ದುಡ್ಡು ಏನು ಕೊರ್ರ ಬಾಕಿ ಉಂಟು ಈ ಮಣ್ಣಿಟ್ಟು ಸುಳ್ಳು ಬಂದಿದ್ದು ನಮ್ಮ 6 ಬೆನ್ಪಾದ ದುಡ್ಡು ಬರೋ ಅಂತ ಪೇರವಳ್ಳಿ ದುಡ್ಡು ಬಾಕಿ ಉಂಡು ಅಣ್ಣ ಬೇಜನ್ನು ಅದು ಭೂತ ಘಟನೆ ಬಾಕಿ ಉಂಟು ಹಿರಿಯತ್ತು ಭೂತ ಕಟ್ಟಿರು ಏನಪ್ಪದ್ರಾಡು 13 ತೋಜುಂಡಿಗೆ ಮೊಬೈಲ್ ಟಲ್ಲು ಮುಳ್ಳ ಕೆಳಗಳಿಗೆ ತೋಜು ತಿಂಡಿಗೆ 13 ತಿಂಡಿಗೆ ಏನಪ್ಪ ಅದ್ರಾಡು ಕಟ್ಟಿನ ಈರು ವೀಳ್ಯಾಗ ಹೋಗ್ತಾನೆ ಆಯ್ತು ಆತ ಕಟ್ಟದು ಬರ್ತಿದ್ದೆ ಅವಾಗ ಈರು ಸನ್ನಿಧಿ ಇಟ್ಲ ಪಣ್ಣೊಳಿ ಆರು ಶುಕ್ರವಾರ 5 ಬುಕ್ಕ 6 ಅವು ಪಂಡಿ ಬುಕ್ಕ ಶುಕ್ರವಾರ ಬತ್ತು ಮುಳ್ಳ ಪಂಡಿತು ಹೋಯ್ತು ನನಗೆ 16 ಕಟ್ಟಿನ ಅಂಚಂಡು ಸರಿ ಇಂಕ ಭೂತ ಕಟ್ಟಿನಗಳೆಲ್ಲ ಬಂದು ಇಂಚವು ನರ್ಮನ್ ಲೆಕ್ಕನ ಪ್ರತಿಯೊಂದು ಸಾಮಾನ್ಲು ಉಂಟು ಸರ್ ಐಟೆ ಪ್ರತಿಯೊಂದು ಸೀರೆಡ್ತು ಬರ್ತನ ಪ್ರತಿಯೊಂದು ಉಂಟು ಅವಾಗ ಅವು ಎಂಚಾಂಡು ನೀ ಇಂಕ ಭೂತ ಕಟ್ಟಿನಗಳು ಪಂಡು ಸಮಾಧಾನ ಹಚ್ಚಿ ಯಾನು ಸೀದಾ ಕುಂಟಾರ್ಗೆ ಒಂಜಿ ಜನ ವಿನಾಯಕ ಬಣ್ಣಾರು ಬತ್ತೆ ಅರಟ ಪಂಡಿತು ಕುಂಟಾರ್ಗೆ ಫೋನ್ ಮಾಡಿ ಆರ್ಡರ್ ಪಣ್ಣಾಗ ಪಂಜೊಟ್ಟು ಅರ್ನೆಲ್ಲ ಸುಬ್ರಹ್ಮಣ್ಯ ಭಟ್ ಸುಬ್ರಹ್ಮಣ್ಯ ಭಟ್ ತಂತ್ರಿ ಅಪ್ಪ 6 ನೆಲ್ಲಾಡೆ போட்டு ಬಲ್ಪು 5 ಗಂಟೆ போண்டா நீங்கள் திக்கோண்டு ಅಂಚೆ ಎಂಕ್ಲ 14 ಜನ போಸ್ತಾರೆ ಅಡಿ
ತಂತ್ರನಾಡಿ ಆಡ ಅಲ್ಲೂ ಹೋತು ಪ್ರಶ್ನೆಗೆ ಹೇಳಿದ್ದು ಏನು ಪ್ರಶ್ನೆಗೆ ಹೆಣ್ಣು ಉಂಟು ಜಾತ್ರೆದ ಬಗ್ಗೆ ಇಂದು ಫಸ್ಟಿಗೆ ಬೆಣೀರ ಒಳ್ಳೆಯದು ಜಾತ್ರೆ ಬಗ್ಗೆ ಗಂಟೆ ತೆನ್ನಾಗ ಬಂದಿರಿ ಅಲ್ಲಿ ಸುಮಾರು ಇಂದಾಗ ದುಂಬು ವಿಸ್ಮಯಪುರ ನಡ್ತಿಂಡ ಕೆಲವು ನಡ್ತಿಂಡು ಸ್ವಾಮಿ ಕೆಲವು ವಿಷಯ ತಿಂಡವು ಎಂಕ್ಲ ಹೋಗ್ಲ ಇದೇ ಬಿಡ್ತೀವಿ ದನ ಅಂತ ಎಂಕ್ಲ ಮಾತೆಲ್ಲ ಎಂಕ್ಲ ಮೂಡ್ಬೋದು ಆ ವಿಷಯ ಎಂಕ್ಲ ಕೆಲವು ಬಂತಿಜ ಅಪ್ಪಾಗ ಏನಕಂಡ ಸ್ವಾಮಿ ಈರ್ನರ್ಗ ಬರ್ತೀನಿ ವಿಷಯ ಹಂಚಿನಿ ಒಂದು ವಿಸ್ಮಯ ಆಳು ನಡ್ತಿಂಡು ಅವು ವಿಷಯದಾಯ್ತಾ ಸ್ವಾಮಿ ಇಂಗ್ಲ ಗೊತ್ತಿಚ್ಚಿನಿ ಅಪ್ಪಾಗ ಆರು ಬಂದರೆ ಇಂದು ಅಲ್ಲಿ ವಿಸ್ಮಯ ನಡ್ತೀನ ಐಕ್ಕೆ ನಿಗ್ಲಿ ಹೋಗ್ಲ ಜನಕ್ಕಳು ದಾಯ್ತ ಪಂಟ್ಲ ಐಕೆ ಇಂದು ಮಾಡ್ಕೊಡ್ತೀನಿ ನಿಗ್ಲಿ ಅವು ಕೊರಗ ಜಾಗ ಬಿಡ್ಲಿ ನಂದು ಅಂಚ ಅಳ್ತು ಬತ್ತ ಸರ್ ಅಳ್ತು ಬತ್ತಲ ಒಳ್ತ ಓಳ್ಳ ನೆಮ್ಮದಿ ವಚ್ಚಿಚ್ಚಿ ದಾನ ಪೈ ಜನಕ್ಕಳು ಇಂಚಪುರ ಪಂಡ ಉಂಟು ಎಂಕ್ಲ ಮಿತ ಈ ಮಣ್ಣಿಗೆ ಸರಿ ಏನು ಸತ್ಯ ಪಣಿದ್ದು ಈ ಮಣ್ಣಿಗೆ ಒಂದು ಅಪಪ್ರಚಾರ ಮಾಡ್ತದೆ ಈ ಮಣ್ಣಿಗೆ ಅವಡ್ದಿದ್ದಿ ಕೊಡಗಿಡ್ದು ಬತ್ತು ಕುಡ್ಲಾಡ್ದು ಮುಟ್ಟ ಇಡಕ್ಕೆ ಬರ್ಬೇಡಿ ದನ ಅಂತ ಆತು ಒಂಜಿ ಕಾರ್ನಿಗೆ ಉಂಡು ಅಜ್ಜನ ಏತೋ ಮೈಮೆ ನಡ್ತಂಡು ಸರಿ ಎಂಕ್ಲು ಬಿದ್ದಾಗಿ ಬಿಡ್ತಿತ್ತು ನಮ್ಮ ಉಳ್ಳ ಇಡ್ತೆ ಆರು ಹಿರಿಯಾರು ಒಂಜಿ ಪಾತ್ರೆ ಬಂತೇರಿ ಮುಳು ಹೋಗು ನಡ್ತಂಡ ಮುಳೆ ಸರಿ ಮಾಡ್ತಂದಮ್ಮ ಕೊಂಡೋಗಿ ನಮಕ್ ಮಾತಾಡ್ಲ ಬೋಡು ಅಂದು ಪಂಡದ ನೇರಕ್ಕೆ ಎಂಕ್ಲ ಪ್ರಚಾರ ಮಾಡ್ತಿದ್ದೆ ಅಂಚೆ ಹಿಂದೆಲ್ಲ ಎಂಕ್ಲ ಪ್ರಚಾರ ಮಾಡ್ತಾನೆ ಆಯ್ತು ಸರ್ ಎಂಕ್ಲನೇ ಆಯ್ತು ವೀಡಿಯೋ ಇದು ಮೊಬೈಲ್ ತಗಲು ಪ್ರಚಾರ ಮಾಡ್ತೇವೆ ಅಂಚ ತಿಪ್ಪುನಾಗ ವಾಪಸ್ ಎಂಕ್ಲ ಈಡೆಗೆ ಪ್ರತಿ ಹಿಂದಕ್ಕೆ ಪೋತು ಒಂದು ಬಟ್ಟೆ ಇಟ್ಕೊಂಡು 6 ಎಂಕ್ಲೆಗೆ ಮೂಳು ಇಂದು 22ನೇ ತಾರೀಕಿಗೆ ಮೂಳು ಡೇಟ್ ಕೊಡ್ತೀರಿ ಅದಾಯ್ತು ಒಂಜಿನ ತಾಂಬೂಲ ಪ್ರಶ್ನೆ ಸರ್ ಅದು ಬತ್ತು ದೀಡ್ಪೆಂದು ದೇವಸ್ಥಾನ 6 ಬಣ್ಣದಾಯ್ತು ಅಂಡ ನವೀಕರಣ ಅಂಚಿನ ಪೂರ ಆವರಿಪ್ಪು ದೇವಸ್ಥಾನ 4 ವರ್ಷ ಅಂಡು ಐಕ್ಕಾಗುತ್ತೆ ಅಜ್ಜೆ ಬತ್ತು ತೋಯ್ಪಾಯಿನ ನಿಗ್ಲೆಗೆ ಒಂದು ಆತ ವಿಜಯ ಇರೋ ನಿಗ್ಲು ಬರ್ಪೇರ್ಸಿ ಬರ್ಪಾರು ಪೈಂಟ್ ಹಾಕ್ಬಾರು ಬೂತ ಕಟ್ಬಾರು ಅಯ್ಯ ನವೀಕರಣ ಪೂರ ಆವರುಂಡು ನೋಡಿರಿ ಅವು ಅವಾಗ 6 ಬಂಡರು ಒಂಜಿ ದಿನ ಇಂದು ತಾಂಬೂಲ ಪ್ರಶ್ನೆ ಎಂದು ದೀಡ್ಪೆಂದು ಆತ ಪಂಡತಲ ಸಂಬಂಧಿಂಚ ವಾಪಸ್ ಬಟ್ಟರೆ ಈಡೇ ಪಾಯ ಸರ್ ಅಂಬರೀಶ್ ಆಡೇ ಹೋತು ಆರಾಟ ಹಾಕೊಂಡ ಸರ್ ಇಂಚೆ ಸ್ವಾಮಿ ದೇವಸ್ಥಾನದ ಬಗ್ಗೆ ತೂಗೋಡು ಅಲ್ಲೂ ಭಾರಿ ವಿಶೇಷ ಮಾಡ್ತಂಡತ್ತ ಚಂದಣ್ಣ ಈ ವರ್ಷ ಸ್ವಾಮಿ ಒಂಜಿ ವಿಶೇಷ ಮಾಡ್ತೀನಿ ಎಂಕ್ಲ ಪ್ರತಿ ಒಂಜಿಲ ಪದರಾಡು ಕೊಡ್ತೀನಿ ಸ್ವಾಮಿ 13 ಇಂಚಾಯಿನ ಯಾನು ಲೆಕ್ಕ ಮಾಡ್ತೀವಿ ಸ್ವಾಮಿ ಯಾನು ಈತೆ ಸತ್ಯವನಪೆ ಯಾನು ಈತೆ ಈ ಹಿಂದೆಟ್ಟು ಆ ಬಗ್ಗೆ ಏನೈತೆ ಈತ ಬಂಡೆ ಸ್ವಾಮಿ ಈ ಇಂದು ಆ ಕೊರಗ ಜನಪಾದ ಮುಟ್ಟುತ್ತಲ್ಲ ಪಂಪುನ ಈತೆ ಏರಿ ಎಂಕ್ಲನ್ನು ಬತ್ತದಲ್ಲಿ ಎತ್ತದ ವಾ ಸನ್ನಿಧಿಗಳು ಎತ್ತಿಲ್ಲ ಎಂಕ್ಲ ಬರ್ರಾಡಿಲ್ಲ ಎಂಕ್ಲ ಕೊರ್ನ ಪದರಾಡೆ ಎಂಕ್ಲ ವೀಳ್ಯ ಕೊರ್ನ ಪದರಾಡೆ ಭೂತಘಟನೆಯಾಗಿ ದುಡ್ಡು ಕೊರ್ನ ಪದರಾಡೆ ಅಲ್ಲ ಆಯಿನ ಪದರಾಡೆ ಐಡ್ತು ಬುಕ್ಕ ದಾಣ ಆತಂಡು ಕೊರಗಜ್ಜಾಗ ಗೊತ್ತು ಸರಿ ನಾನು ಆಯ್ತು ಅಪಪ್ರಚಾರ ಇಡ್ತಾ ಆಪುನ ಬೋಡ್ಸಿ ಸರಿ ಆಯ್ತವರ ನಮ್ಮ ಸನ್ನಿಧಿಗೆ ಸರಿ ನಿಗ್ಲ ಪೂರ ಸಹಕಾರ ಎಂಕ್ಲೆ ಬೋಡು ಎಂಕ್ಲ ಸನ್ನಿಧಿ ಒಂಜಿ ಅಭಿವೃದ್ಧಿ ಆವಡು ಸರಿ ಐಕೆ ನಿಗ್ಲಟ ಎಂಕ್ಲ ಪ್ರಾರ್ಥನೆ ಮಾಡ್ತೊನ್ನ ಒಂಜಿ ಪ್ರಶ್ನೆ ಭಾರಿ ವಿಶೇಷವಾದ ಪದರಾಡು ಸೇವೆ ನಿಗ್ಲು ಕೊರಿಯರು ಯೂಟ್ಯೂಬ್ ತೂದು ಅವೇನು ಮಂತೆ ಅಂತ ಬಂಡಾರ ಅವೇನು ನಿಗುಲು ಅಜ್ಜಡದಲ್ಲ ಬೇತೆ ರೀತಿಯದಲ್ಲ ಕೇಂಡರ ಒಂಜಿ ಕೆಲವು ಕಡೆ ಪುರ್ಪೋಡು ತೂಪಿನ ಕ್ರಮ ಇಪ್ಪುಂಡು ಅಂಚಿನದಲ್ಲ ಕೇಂಡರ ಎಂಕ್ಲ ಈತ ಕಟ್ಟುಪಂದು ಬಂತು ಸರ್ ಈತ ಭೂತ ಕಟ್ಟುಪಂದು ಬಂತು ಬುಕ್ಕ ಇಂದು ದರ್ಶನ ಅಂತ ಕೇಂತಿಜೋ ಈ ವಿಸ್ಮಯ ಆಯ್ನವು ನಮ್ಮ ಈ ಪೊಸತ್ತಾದೊಂಜಿ ಪದರಾಡು ಅಜ್ಜನ ಕೋಲ ಕೊರ್ಪುನ ಅತೆ ಒಂಜಿ ಹೊರ ಕೋಲಾನಾಗ ಒಂಜಿ ಕೋಲ ಆಪನ ಅಜ್ಜಾಗ ಒರಿ ಕಟ್ಟುನ ಅವು ನುಗುತ್ತದು ಬೊಕ್ಕ ಅವು ನುಗುತ್ತದು ಬೊಕ್ಕ ಇಂಚ ಕ್ರಮ ಎಂಚಿ ಎತ್ತದ ಕಣ್ಣ ಅಂದ ಒಂಜಿ ಅಂತ ಅಂಚ ಅವೇನು ಶುರು ಒರ್ಮ 10 ಕಟ್ಟನಾಗಿತ್ತು 10ಕ್ಕೆ ಶುರು ಮಾಡ್ತಾರತ್ತೆ ಅಂಚ ಮಲ್ಪನಾಗ ಹೋದಲ್ಲ ಅಜ್ಜನ ಅಪ್ಪಣ್ಣೆಡು ಮಲ್ಪ ಫಸ್ಟಿಗೆ ನಮ್ಮ ಒಂಜಿ ರಡ್ಡು ಕಟ್ಟ ಒಂಜಿ ಭೂತ ಆವಂತಿದ್ರು 2 ವರ್ಷ ಐದು ಬುಕ್ಕ ಪರಕ್ಕೆ ಬತ್ತ ಓದ್ತಿದ್ದೀನಿ ಸರಿ ಅಂಚೆ ಅಂಕ್ಲ ಅಜ್ಜಟ್ಲ ರಾಸಿ ಇಟ್ಲ ಕೇಂಡು ಇಂಚ ಪರಕ್ಕೆ ಬತ್ತಂಡ ನಮ್ಮ ದೆತ್ತದ ಮಾಳ್ಪೊಳಿಯ ಭೂತ ಒಟ್ಟಿಗೆ ಆಪುಂಡ ಅಜ್ಜನ ಮಾಲ್ಪುಳೆ ಅಂದ ಅಂದು ಕೆಲ ಗಿಳೆಗೆ ಒಂಜಿ ಅಸಮಾಧಾನ ಇಪ್ಪುಂಡು ಸರಿ ಇತ 5,000 ರೂಪಾಯಿ ಅವ್ರಿಗೆ ಕೊಡ್ತಾನಾಗ ಒಂಜೇ ಭೂತೊಟ್ಟು ನಮ್ಮ ಉಪ್ಪಾಪುನ ಇನ್ನು ನಮ್ಮ ಇತ್ತ ಅಲ್ಲಿ ಒಪ್ಪಾತಾರೋ ಅದು ಇಂದು ದೇವರೇ ಸಂದು ತಿಂಡ ಇದು ಇಂದು ಅಂಡ ಸರಿ ಒರಿಯಾಗ ಒಂಜಿ ಪೂತ ಮಾಲೆ ಪಾಡ್ತು ಒಂಜಿ ಬೊಂಡ ಕೊರೋನ ಕ್ರಮ ಉಂಡು ಅಂಚ ಅಜ್ಜಟ ಪಣ್ಣಾಗ 6 ಒತ್ತತೆ 5 ಬುಕ್ಕ ಒಂಜಿ ರಡ್ಡು 5 7 10 ಮುಟ್ಟ ಹೊತ್ತು ಸರ್ ಇದು ಪದರಾಡು ದೇವರ ತಾತ ಇಡೆಗೆ ಎತ್ತಂಡು ಸರ್ ಆತ್ಮೀಯ ಬಂಧುಳೆ ಭಾರಿ ವಿಶೇಷವಾದ ಕುಂಟಾರು ಚಾಮುಂಡಿ ಅಂಚನೆ ಪಂಜುರ್ಲಿನ
ಸಾನ್ನಿಧ್ಯತ್ತಿನಂಚಿತ್ತಿನ ಸಾವಿರ ವರ್ಷ ಇತಿಹಾಸದ ಪುಣ್ಯನೆಲ ಗೂಣಡ್ಕ ದೊಡ್ಡಡ್ಕದ ಈ ನೆಲಕ್ಕೆ ಗೌರವಾನ್ವಿತ ಗುರುವಪ್ಪಣ್ಣೆ KFDCಡ್ ಒಂಜಿ ಉದ್ಯೋಗಿ ಆದಿತ್ತೊಂದು ಈ ನೆಲಕ್ಕೆ ತನಕೊಂಜಿ ನಿರೆಲು ಬೋಡು ಪಂಡ್ಪನ್ನೆ ಬತ್ತಿನ ಪಗ ಕುಯಿಂತೋಡು ಚಂಗಪ್ಪ ಪಟೇಲರು ಗುರುವಪ್ಪಣ್ಣನ ಎತ್ತುಕೊಂಡರು ನಿಕ್ಕ ದಾದನಿ ಆಶ್ರಯ ಬೋಡು ಅಪ್ಪಗ ಅರೆಗ್ ಕುಲ್ಲೆರೆ ಬೋಡಾಪುನಂಚಿತ್ತನ ವ್ಯವಸ್ಥೆಗೆ ಈ ಭೂಮಿನ ಬುಡುಕೊರ್ಪೇರು ಅಂಡ ದೈವ ಭಕ್ತಿದ ಗುರುವಪ್ಪಣ್ಣನ ಬೆರಿಪತ್ತೊಂದು ಬತ್ತನಂಚಿತ್ತಿನ ಆರ್ನ ಕುಲಶಕ್ತಿಲಾಯಿನಂಚಿತ್ತಿನ ಬ್ರಹ್ಮ ಮುಗೇರ್ಲು ಅಂಚನೆ ಮಾಕಲ್ದಿ ಅಪ್ಪೆನ ಸಾನ್ನಿಧ್ಯ ತಾನು ಕೊನೆ ಊರುಂಡ ಯಾರಂದು ತನ್ನ ಮೆಗ್ಗಿಪಲೆಯಲ್ಲೂ ಸಂಸಾರ ಕೊನೆ ಊರುಂಡ ಯಾರಂದು ಈ ನಡಿಟ್ಟು ಎಂಕಲ್ನ ಕುಲಜನ್ಮದ ಶಕ್ತಿಲೆಗೆ ಆರಾಧನೆ ಆವಡು ಪಂಡೇರು ತನ್ಕಲ್ನ ಶಕ್ತಿಯಾನುಸಾರ ಭಕ್ತಿಯಾನುಸಾರ ಎಲ್ಲಿಯ ಗುಡಿ ಕಟ್ಟದು ಮೂಲೊಂಜಿ ದೈವ ಸಾನ್ನಿಧ್ಯನ ಆರಾಧನೆ ಮಲ್ತೇರು ತನ್ನ ಕೂಡು ಕುಟುಂಬ ಒಟ್ಟಾದ ಅಕಲಿಗೆ ಬೋಡಾಪುನಂಚಿತ್ತಿನ ವಿಶೇಷ ಮಂಜ ಸೇವೆಯನ್ನು ಕೊರೊಂದು ಬತ್ತೇರು ಆ ಮಂಜ ಸೇವೆ ಕೊರ್ನಪಗ ಶಕ್ತಿಲು ಒಲಿಯರು ಐತೊಟ್ಟಿಗೆ ಸಾನ್ನಿಧ್ಯಳು ಕೊರಗತನಿಯ ದೈವನು ನಂಬುದು ಅರೆಗೆ ಬೋಡಾಪುನಂಚಿತ್ತಿನ ವಿಶೇಷವಾಯಿನಂಚಿತ್ತಿನ ಅಗಿಲ ತಂಬಿಲನು ಕೊರೊಂದು ಬತ್ತಿನ ಪಗ ಕೊರಗತನಿಯನ ಕಾರಣಿಕ ಮೂಲ ವೃದ್ಧಿಯ ಒಂದು ಪೋಂಡು ಬರ್ಪುನಂಚಿತ್ತಿನ ಅಸಂಖ್ಯ ಭಕ್ತಿರನು ಈ ನೆಲಟು ನಿಯಂತ್ರಣ ಮಲ್ಪೆರೆ ಸಾಧ್ಯದಾಂತಿನಾತು ಇಡೆ ಪರಕೆ ಬನ್ನಗ ಭಕ್ತರ್ನ ಅಭೀಷ್ಟನು ಕೋಡಿಯತ್ತಾವುನಂಚಿತ್ತಿನ ಕೊರಗತನಿಯಗ ವಿಶೇಷ ಕೋಲ ಸೇವೆ ಕೊರಡು ಕೊರಗತನಿಯಗ ವಿಶೇಷ ಕೋಲ ಸೇವೆ ಕೊರಡು ಅವೇನು ಒಂಜಿ ಕೋಲ ಕೊರುಂಡ ಅಸಂಖ್ಯ ಕೋಲ ಕೊರ್ಪುನಂಚಿತ್ತಿನ ಭಕ್ತರಿಗೆ ಸಮಾಧಾನ ಪೂಜಿ ಪಣ್ಪುನ ನಿಲಟ್ಟೆ ಒಂಜಿತ್ತಿನಡೆ ಎನ್ಮೆತ್ತಿನಡೆ ಒರ್ಂಬದಡೆ ಪದ್ರಾಡು ಕೋಲ ಸೇವೆ ಕೊರ್ಪುನಂಚಿತ್ತಿನ ವಿಶೇಷ ಪ್ರಕ್ರಿಯೆಯನ್ನು ಮಲ್ತೊಂದು ಬತ್ತಿರು ನಿರಂತರವಾದ ಮೂಲು ದೈವಳಿಗೆ ಮಂಜ ಸೇವೆ ಐತೊಟ್ಟಿಗೆ ಕೊರಗಜ್ಜಗ ತಮ್ಮನ ಪಣ್ಪಿನ ಪುರಾಪುಡು ತಡುಪೆದಾಗೆಲು ಕೊರ್ಪುನಂಚಿತ್ತಿನ ವಿಶೇಷ ಸೇವೆಯನ್ನು ಕೊರೊಂದು ಬತ್ತಿರು ಅಂಚಿತ್ತಿನ ವಿಶೇಷ ಸಾನ್ನಿಧ್ಯಡು ಪ್ರಸ್ತುತ ಭಾರಿ ಮಲ್ಲ ಒಂಜಿ ಕೌತುಕ ನಡತಿನಂಚಿತ್ತನ ಘಟನೆ ತುಯ್ಯ ಸಾಮಾಜಿಕ ಜಾಲತಾಣಗಳು ನೆನ ಪೂರ ತುಯ್ಯ ಅಂಡ ನೆಕ್ ಸರಿಯಾಯಿನಂಚಿತ್ತನ ಸ್ಪಷ್ಟೀಕರಣ ಈ ಸಾನ್ನಿಧ್ಯಳು ಎಂಕುಲು ಪದ್ರಾಡು ಕೋಲ ಕೊರ್ತ ಹೊರತಾದ ಇದು ಒಂಜಿಲ ಹೆಚ್ಚಿಗೆ ಕೊರ್ತುಜ ನೆತ್ತ ಬಗೆಟ ಆಪುನಂಚಿತ್ತನ ಎಂಚಿನ ಘಟನೆ ಇತ್ತಂದಂಡ್ಲ ಸ್ವರ್ಣ ಪ್ರಶ್ನೆಡು ದೈವಳ ಅರಿಕೆ ಮಲ್ಪನ ಮುಖೇನ ಸಮಾಜಗೂ ಬೊಳ್ಪುಗು ಕನ್ಪನಂಚಿತ್ತನ ಪ್ರಯತ್ನಗುಳ್ಳ ಪನ್ಪುನ ಪಾತಿರದೊಟ್ಟಿಗೆ ಶ್ರೀ ಸಾನ್ನಿಧ್ಯದ ಮಾತ ಶಕ್ತಿಲಿನ ತುಯ್ಯ ಮೂಲು ಮಂತ್ರವಾದಿಗುಳಿಗನ ಸಾನ್ನಿಧ್ಯ ನಂಗೆ ಬಲತ ಮರ್ಗಿಲ್ಡ್ ತಿಕ್ಕೊಂಡು ಐದು ಅಕರುಗು ಪೋಂಡ ಈ ಸಾನ್ನಿಧ್ಯಡು ಮದಯಾದಿತ್ತಿನಂಚಿತ್ತಿನ ಮೂಲಡೆ ಇತ್ತಿನಂಚಿತ್ತಿನ ಆ ಚಾಮುಂಡಿಗೆ ಅಂಚನೆ ಪಂಜುರ್ಲಿಗೆ ಸಾನ್ನಿಧ್ಯಡು ಬಾರಿ ವಿಶೇಷವಾಯಿನಂಚಿತ್ತನ ತಂಬಿಲ ಕೊರ್ಪುನಂಚಿತ್ತಿನ ಕ್ರಮಲ ಈ ನಡೆಟುಂಡು ಮೂಲು ಕುಲಜನ್ಮದ ಶಕ್ತಿ ಆಯಿನಂಚಿತ್ತಿನ ಬೆರ್ಮೆರೆಗೆ ಮುಗ್ಗೇರ್ಲೆಗೆ ಅಂಚನೆ ಅಪ್ಪೆ ಮಾಕಳ್ದಿಗೆ ಐತೊಟ್ಟಿಗೆ ಗುಳಿಗ ಸಾನ್ನಿಧ್ಯಡು ನಡಪುನಂಚಿತ್ತಿನ ಪೊರ್ಲ ಉತ್ಸವದ ಬಗೆಟ್ಟು ಕಾರಣಿಕದ ಬಗೆಟ್ ನಮ್ಮ ತೆರಿಯೊಂಡ ಇನಿತ ಈ ಪೊರ್ಲ ಕಂಟದ ದೊಡ್ಡಡ್ಕ ಗೂನಡ್ಕದ ಪುಣ್ಯ ಸನ್ನಿಧಾನಗೂ ನಮ್ಮ ಬತ್ತದೆ ಸತ್ಯುಳ್ಳ ಅನುಗ್ರಹ ಪಡೆತ ಮುಕಲ ಅನುಗ್ರಹ ತೂಪುನಂಚಿತ್ತನ ಮಾತ ವೀಕ್ಷಕ ಬಂಧುಳೆಗಳ ಸಂದೈತ ಆವಡ ಪಣಪನ ಪಾತೆರದೊಟ್ಟಿಗೆ ಇನಿತ ದೈವನಡೆ ಕಾರ್ಯಕ್ರಮಗೂ ನಿಗಲ ಮಾತೆನ್ನಲ ಅನುಕೇನೊಂದು ಮುಗಿತಲದ ಚುಕ್ಕಿದಿ ಒಂದುಳ್ಳೆ ಮಾತೆರೆಗಳ ಸೊಲ್ಮೇಲೆ